ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 20/8/25 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕ್ಲೆ ಶ್ರೀಮತ ತಲಕ ನಡತದು ಮಾತೆರೆಗ್ಲ ಮುಕ್ತಿ ಜೀವನ್ ಮುಕ್ತಿನ ಪಡೆಪುನ ಮಾರ್ಗಂ ತೆರಿಪಲೆ. ಇಡೀ ದಿನ ಇದುವೇ ವ್ಯವಹಾರನು ಮಲ್ತೊಂದುಪ್ಪುಲೆ. ಪ್ರಶ್ನೆ: ಬಾಬಾ ವಾ ಸೂಕ್ಷ್ಮ ಪಾತ್ರನು ತೆರಿಪದಿರು ಅವು ಮಸ್ತ್ ತೆರಿಯುನಂಚಿನಾದುಂಡು. ಉತ್ತರ: ಸತ್ಯುಗ ಅಮರಲೋಕವಾದುಂಡು. ಅಲ್ಪ ಆತ್ಮ ಒಂಜಿ ವಸ್ತ್ರನು ಬುಡ್ದು ನನಂಜಿನ ದೇತುಂಡು. ಅಂಡ ಸಾವುದ ಪುದರುಪ್ಪುಜಿ ಐನೆಡ್ದವರೈಕ್ ಮೃತ್ಯುಲೋಕ ಪಂದು ಪನುಡಾಪುಜಿ. ರಡ್ ಶಿವಬಾಬಾವು ಬೇಹದ್ದದ ರಚನೆಯಾದುಂಡು. ಬ್ರಹ್ಮನ ರಚನೆ ಈ ಸಮಯಡು ಕೇವಲ ನಿಕುಲು ಬ್ರಾಹ್ಮಣರಾದುಲ್ಲರು. ತ್ರಿಮೂರ್ತಿ ಶಿವ ಪಂದಲ ಪನ್ಪೇರು ತ್ರಿಮೂರ್ತಿ ಬ್ರಹ್ಮತ್ತು. ಇದು ಮಾತ ಸೂಕ್ಷ್ಮ ಪಾತ್ರನು ಬಾಬಾ ತೀರಿಪದಿರು. ಇಂಚಿನ ಪಾತಿರದ ಬಗ್ಗೆ ವಿಚಾರ ಮಲ್ತದು ಬುದ್ಧಿಗೆ ನಿಕುಲೆ ಭೋಜನನು ತಯಾರು ಮಲ್ಪಡಾಪು. ಓಂ ಶಾಂತಿ. ತ್ರಿಮೂರ್ತಿ ಶಿವ ಭಗವನ್ ವಾಚ ಆರಂತು ತ್ರಿಮೂರ್ತಿ ಬ್ರಹ್ಮ ಬಂದು ಅಕುಲಂತೂ ತ್ರಿಮೂರ್ತಿ ಬ್ರಹ್ಮ ಬಂದು ಪನ್ಪೇರು. ಬಾಬಾ ತೆರಿಪೇರು ತ್ರಿಮೂರ್ತಿ ಶಿವ ಭಗವನ್ ವಾಚ ತ್ರಿಮೂರ್ತಿ ಬ್ರಹ್ಮ ಭಗವನ್ ವಾಚ ಪಂದು ಪನ್ಪುಜರು. ನಿಕಲು ತ್ರಿಮೂರ್ತಿ ಶಿವ ಭಗವನ್ ವಾಚ ಪಂದು ಪನ್ಪರು. ಅಕ್ಲಂತೂ ಶಿವ ಶಂಕರೆ ಪಂದು ಪಂಡದು ರಡ್ಡು ಜನಲ ಸೇರ್ಸದು ಹುಡುಗರು. ಇನ್ನೊಂದು ನೇರವಾದುಂಡು. ತ್ರಿಮೂರ್ತಿ ಬ್ರಹ್ಮನ ಬದಲು ತ್ರಿಮೂರ್ತಿ ಶಿವ ಭಗವನ್ ವಾಚ ಶಂಕರೆ ಕಣ್ಣು ದೆಪ್ಪುನಗ ವಿನಾಶಾದ ಬುಡ್ಪುಂಡು ಬಂದು ಮನುಷ್ಯರು ಪನ್ಪೇರು. ಮಾತಲ ಬುದ್ಧಿರ್ದು ಕೆಲಸದ ತುಣುಡಾಪುಂಡು. ಮೂಜನತೆನೆ ಮುಖ್ಯ ಪಾತ್ರ ಉಂಡು. ಬ್ರಹ್ಮ ಬೊಕ್ಕ ವಿಷ್ಣುನದು 84 ಜನ್ಮದ ಮಲ್ಲ ಪಾತ್ರ ಉಂಡು. ವಿಷ್ಣು ಬೊಕ್ಕ ಪ್ರಜಾಪಿತ ಬ್ರಹ್ಮನ ಅರ್ಥನು ತೆರಿಯುಂದೇರು. ಈ ಮೂಜ್ಜಂತಲವು ಪಾತ್ರ ಉಂಡು. ಬ್ರಹ್ಮರ್ದುಲ ಆದಿದೇವ ಆಡಂಪಂದು ಪುದರ್ದ ಗಾಯನ ಉಂಡು. ಪ್ರಜಾಪಿತನ ಮಂದಿರಲ ಉಂಡು. ಇದು ವಿಷ್ಣು ಅತ್ತನ ಕೃಷ್ಣನ ಅಂತಿಮ 84ನೇ ಜನ್ಮ ಅದುಂಡು. ಒಕ್ಕಲ ಪುದರ್ನು ಬ್ರಹ್ಮ ಪಂದು ದೀತಿರು. ಬ್ರಹ್ಮ ಬೊಕ್ಕ ವಿಷ್ಣುನು ಸಿದ್ಧ ಮಲ್ಪೊಡಾಪುಂಡು. ಬ್ರಹ್ಮಗು ದತ್ತು ಬಾಲ್ಯ ಪಂದು ಪನ್ಪೇರು. ರಡ್ಡು ಜನಲ ಶಿವನ ಜೋಕುಲಾದುಲ್ಲೇರು. ವಾಸ್ತವುಡು ಉರಿಯ ಬಾಲ್ಯಾದುಲ್ಲೇರು. ಲೆಕ್ಕ ಮಲ್ಪುನ ಅಂಡ ಬ್ರಹ್ಮೆ ಶಿವನ ಬಾಲ್ಯಾದುಲ್ಲೇರು. ಬಾಬಾ ಬೊಕ್ಕ ದಾದ ಮುಲ್ಪ ವಿಷ್ಣುನ ಪುದರೇ ಬರ್ಪುಜಿ. ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಶಿವ ಬಾಬಾ ಸ್ಥಾಪನೆ ಮಲ್ತೊಂದುಲ್ಲೇರು. ವಿಷ್ಣುನ ಮೂಲಕ ಸ್ಥಾಪನೆ ಮಲ್ಪುಜೇರು. ಶಿವನ ಜೋಕುಲ್ಲ ಉಲ್ಲೇರು. ಬ್ರಹ್ಮನ ಜೋಕುಲ್ಲ ಉಲ್ಲೇರು. ವಿಷ್ಣುನ ಜೋಕುಲು ಬಂದು ಪನ್ಪುಜೇರು. ಅತನು ಲಕ್ಷ್ಮೀನಾರಾಯಣ ರೆಗ್ಲ ಮಸ್ತ್ ಜನ ಜೋಕುಲಿಪ್ಪರೆ ಸಾಧ್ಯಜ್ಜಿ. ಇಂದು ಬುದ್ಧಿಗೂ ಭೋಜನವಾದುಂಡು. ಸ್ವಯಂ ನಕಲೆ ಭೋಜನವನ್ನು ತಯಾರು ಮಲ್ತನೋಡು ಮಾತೆರ್ದಲ ಹೆಚ್ಚಿನ ಪಾತ್ರ ವಿಷ್ಣುನಾಥ ಪಂದು ಪನೋಲಿ. 84 ಜನ್ಮದ ವಿರಾಟ ರೂಪನ್ಲ ವಿಷ್ಣುನದೇ ತೋಜ್ಪವೇರು. ಬ್ರಹ್ಮನದತ್ತು ವಿರಾಟ ರೂಪ ವಿಷ್ಣುನದನೆ ಮಲ್ಪೇರು. ದೇಪಂಡ ಸುರುಸುರುಕು ಪ್ರಜಾಪಿತ ಬ್ರಹ್ಮನ ಪುದರ್ನು ದೇತನ್ವೇರು. ಬ್ರಹ್ಮನವು ಮಸ್ತ್ ಎಲ್ಯ ಪಾತ್ರ ಉಂಡು. ಆಯ್ನಿರ್ದವರ ವಿಷ್ಣುನನೆ ವಿರಾಟ ರೂಪನು ತುಜಿಪವೇರು. ಚತುರ್ಭುಜನು ವಿಷ್ಣುನ ರೂಪೊಡೆ ಮಲ್ಪೇರು. ವಾಸ್ತವಡು ಈ ಅಲಂಕಾರಲು ನಿಖಲ್ನಾದುಂಡತ್ತೆ. ಇದು ಮಸ್ತ್ ತೆರಿಯುನಂಚಿನ ಪಾತೆರಾದುಂಡು. ಓವ್ಯ ಮನುಷ್ಯರು ಈ ಪಾತೆರನು ತೆರಿಪೇರೆ ಸಾಧ್ಯಜ್ಜಿ. ಬಾಬಾ ಹೊಸ ಹೊಸ ವಿಧಾನದ್ದು ತೆರಿಪೊಂದುಪ್ಪೇರು. ಬಾಬಲ ಪನ್ಪೇರು. ತ್ರಿಮೂರ್ತಿ ಶಿವ ಭಗವನ್ ವಾಚ ಸರಿಯತ್ತೆ. ವಿಷ್ಣು ಬ್ರಹ್ಮ ಬೊಕ್ಕ ಶಿವ ಇಂದಿಟ್ಲ ಪ್ರಜಾಪಿತ ಬ್ರಹ್ಮನೇ ಬಾಲ್ಯಾದುಲ್ಲೇರು. ವಿಷ್ಣುನು ಬಾಲ್ಯ ಪಂದು ಪನ್ಪುಜೇರು. ಭಲೆ ರಚನೆಯಾದುಂಡು. ಅಂಡ ರಚನೆ ಬ್ರಹ್ಮನದೇ ಆದುಂಡತೆ. 5 ಬೊಕ್ಕ ಭಿನ್ನ ನಾಮ ರೂಪನು ದೇತುಂಡರು. ಮುಖ್ಯವಾಯಿನ ಪಾತ್ರ ಅಕಲ್ನಾದುಂಡು. ಬ್ರಹ್ಮನ ಪಾತ್ರಳ ಈ ಸಮಯಡು ಮಸ್ತ್ ಎಲ್ಯಾದುಂಡು. ವಿಷ್ಣುನ ರಾಜ್ಯ ಈತು ಸಮಯದಾದುಂಡು. ಇಡೀ ವೃಕ್ಷದ ಬೀಜರೂಪಲ ಶಿವ ಬಾಬನಾದುಂಡು. ಅಕಲ್ನ ರಚನೆಗೆ ಶಾಲಿಗ್ರಾಮಲು ಬಂದು ಪನೋಡಾಪುಂಡು. ಬ್ರಹ್ಮನ ರಚನೆಗೆ ಬ್ರಾಹ್ಮಣ ಬ್ರಾಹ್ಮಣಿಯರು ಬಂದು ಪನ್ಪೇರು. ಇದು ಶಿವನ ರಚನೆ ಏತುಂಡೋ ಆತು ಬ್ರಹ್ಮನ ರಚನೆ ಇಜ್ಜಿ. ಶಿವನ ರಚನೆ ಮಸ್ತುಂಡು. ಮಾತ ಆತ್ಮಲು ಅರ್ನ ಸಂತಾನಾದುಲ್ಲೇರು. ಬ್ರಹ್ಮನ ರಚನೆ ಕೇವಲ ನಿಕಲು ಬ್ರಾಹ್ಮಣರೇ ಆದುಲ್ಲರು. ಹದ್ದಡು ಬತ್ತದು ಬಿಡ್ತಾರತ್ತೆ. ಶಿವಬಾಬಾ ನಾವು ಬೇಹದ್ದದ ರಚನೆಯಾದುಂಡು ಪಂಡ ಮಾತ ಆತ್ಮಲು ಬೇಹದ್ದದ ಆತ್ಮದ ಕಲ್ಯಾಣ ಮಲ್ಪೇರು.
ಬ್ರಹ್ಮನ ಮೂಲಕ ಸ್ವರ್ಗದ ಸ್ಥಾಪನೆ ಮಲ್ಪೆರು ನಿಕ್ಲು ಬ್ರಾಹ್ಮಣರಿರ್ಬೋದು ಸ್ವರ್ಗವಾಸಿ ಅಪರು ಬೇತೇರಿಕಲ ಸ್ವರ್ಗವಾಸಿಲು ಬಂದು ಪನ್ಪುಜೇರು ನಿರ್ವಾಣವಾಸಿ ಅತ್ತನ ಶಾಂತಿಧಾಮದ ನಿವಾಸಿಲು ಬಂತು ಮಹಾತೆರ್ಲಾಪೇರು ಮಹಾತೀರ್ಥಲ ಶ್ರೇಷ್ಠ ಸೇವೆ ಶಿವಬಾಬನಾದುಂಡು ದೇಪಂಡ ಮಾತ ಆತ್ಮನು ಲೆತ್ತೊಂದು ಪೋಪೆರು ಮಹಾತೀರ್ನಲ ಪಾತ್ರ ಬೇತೆ ಬೇತೆಯಾದುಂಡು ಶಿವಬಾಬಲ ಸಹ ಪನ್ಪೇರು ಎನ್ನ ಪಾತ್ರ ಬೇತೆಯಾದುಂಡು ಮಹಾತೀರ್ನಲ ಲೆಕ್ಕಾಚರಣ ಮುಕ್ತಾಯ ಮಲ್ಪದು ನಿಗ್ಲೇನು ಪತಿತಿರದು ಪಾವನಾದು ಮಲ್ತದು ಲೆತ್ತೊಂದು ಪೋಪೆ ನಿಗಲು ಮುಲ್ಪ ಪಾವನೆಯರೆ ಪರಿಶ್ರಮ ಮಲ್ತೊಂದುಲ್ಲರು ಊರಿನ ಮಾತೆರ್ಲ ಅಂತಿಮ ಸಮಯಡು ತಮ್ಮ ಲೆಕ್ಕಾಚರಣ ಮುಗಿತೊಂದು ಪೋಪೆರು ಕೂಡ ಮುಕ್ತಿಧಾಮೋಡು ಕುಲ್ವೇರು ಸೃಷ್ಟಿ ಚಕ್ರ ತಿರುಗೋಡೆ ಅಪ್ಪನು ನಿಗಲು ಜೋಕುಲು ಬ್ರಹ್ಮನ ಮೂಲಕ ಬ್ರಾಹ್ಮಣಾದ ಐದು ಬೊಕ್ಕ ದೇವತೆ ಅಪ್ಪರು ನಿಗಲು ಬ್ರಾಹ್ಮಣರು ಶ್ರೀಮತ ಲೆಕ್ಕ ಸೇವೆ ಮಲ್ಪರು ಮುಕ್ತಿ ಬೊಕ್ಕ ಜೀವನ್ ಮುಕ್ತಿನ ಪಡೆಯುಡು ಬಂದಿತ್ತಂಡ ಈ ರೀತಿ ಪಡೆಯುಲಿ ಬಂದು ಕೇವಲ ಮನುಷ್ಯರಿಗೆ ಮಾತ್ರನೇ ತೆರಿಪವರು ರಡ್ಡು ಬೀಗದ ಕೈಕುಲು ಕೈಟುಂಡು ಮುಕ್ತಿಡು ಏರು ಬೊಕ್ಕ ಜೀವನ್ ಮುಕ್ತಿಡು ಏರೇರು ಪೋಪೇರು ಬಂದು ನಿಕ್ಲೆ ತೇರಿದುಂಡು ನಿಕ್ಲೆಗೆ ಇಡೀ ದಿನ ಇಂದುಯ ಕಾರ್ಯ ಮಲ್ಪೋಡಾಪುಂಡು ಏರಾಂಡಲ ದವಸ ಧಾನ್ಯದ ವ್ಯಾಪಾರ ಮಲ್ಪೇರು ಬಂದಿತ್ತಂಡ ಇಡೀ ದಿನ ಅವೇ ಬುದ್ಧಿಡುಪುಂಡು ಅಂಚನೆ ನಿಖಲ್ನ ವ್ಯಾಪಾರ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರೆಯುಣ್ಣವು ಬೇತೆಗಳಿಗೆ ಮುಕ್ತಿ ಜೀವನ್ ಮುಕ್ತಿನ ಮಾರ್ಗವನ್ನು ತೆರಿಪವನಾದುಂಡು ಏರಿ ಧರ್ಮದ ಕ್ಲಾದುಲ್ಲಿರೋ ಅಕುಲು ಬತ್ತದು ಬಿಡ್ಪೇರು ಇಂಚ ಮಸ್ತ್ ಧರ್ಮದ ಕ್ಲಾದುಲ್ಲಿರು ಏರು ಬದಲಾಪಣನೆ ಇಜ್ಜಿ ಎಂಚ ಆಂಗ್ಲೋ ಕ್ರಿಶ್ಚಿಯನ್ನರು ಕಪ್ಪು ಬಣ್ಣದ ಕ್ಲಾದುಪ್ಪೇರು ರೂಪ ಅಂತೂ ಬದಲಾದುಪ್ಪುಚ್ಚು ಕೇವಲ ಈ ರೀತಿ ಬದಲಾವಣೆ ಮಲ್ಪೇರು ಪಂಡ ರೂಪ ಬದಲಾವಣೆ ಅಪ್ಪನು ಬಂದತ್ತು ಕೇವಲ ಧರ್ಮನು ಒತ್ತೊನ್ವೇರು ಕೆಲವರು ಬೌದ್ಧರು ಧರ್ಮನು ಒತ್ಪೇರು ದೇಪಂಡ ದೇವಿ ದೇವತಾ ಧರ್ಮ ಅಂತೂ ಪ್ರಾಯಲೋಪಾದುಂಡು ಎಂಗ್ಲು ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಕುಲು ಬಂದು ಏರೋರಿಲ್ಲ ಪನ್ಪುಜೇರು ದೇವತೆಲ್ನ ಚಿತ್ರೊಳು ಕೆಲಸಕ್ಕೆ ಬರ್ಕೊಂಡು ಆತ್ಮ ವಿನಾಶಿ ಆದುಂಡು ಅವು ಏಪಲ ಸೈಪುಜಿ ಒಂಜಿ ಶರೀರವನ್ನು ಬಡ್ದು ನನಂಜಿನದೇ ತಂದು ಪಾತ್ರನ ಅಭಿನಯ ಮಲ್ಪುಂಡು ಸತ್ಯಯುಗಕ್ಕೂ ಮೃತ್ಯುಲೋಕ ಬಂದು ಪನ್ಪುಜೇರು ಅವು ಅಮರಲೋಕವಾದುಂಡು ಕೇವಲ ವಸ್ತ್ರನು ಬದಲಾವಣೆ ಮಲ್ಪೇರು ಈ ಪಾತೆರಳು ಮಸ್ತ್ ಸೂಕ್ಷ್ಮ ತೆರಿನು ಅಂಚಿನಾದುಂಡು ಇದು ಸಾಮಾನ್ಯವಾಯಿನ ಪಾತೆರತ್ತು ಎಂಚ ಮದುಮೆಯನಗ ಕೆಲವರಿಗೆ ವರದಕ್ಷಿಣೆಯಾದ ವಸ್ತ್ರವನ್ನು ಕೊರ್ಪೇರು ಕೆಲವರಿಗೆ ಒತ್ತೆ ಕಾಸನ್ನು ಕೊರ್ಪೇರು ಕೆಲವರಿಗೆ ಕೈ ಜಿಂಜದು ಬಿಡ್ಪೇರು ಕೆಲವರು ಮಾತೆಲ್ನ ತೊಚ್ಪದು ಪಂಡ ತೋರ್ಪಡಿಕೆಗೂ ದೆತನೋರು ನನ್ನ ಕೆಲವರು ಗುಪ್ತವಾದ ಪೆಟ್ಟಿಗೆಡಿ ಜಿಂಜದು ಕೊಡ್ಪೇರು ಬೇತೆ ಬೇತೆ ಪ್ರಕಾರದ ಕಲುಪ್ಪೇರು ನಿಖಲಿಗಂತೂ ಮಸ್ತ್ ಆಸ್ತಿ ದಿಕ್ಕೊಂಡು ದಯಪಂಡ ನಿಖಲು ಮಾತಿರ್ಲ ಒದಕುಲಾದುಲ್ಲಾರು ಬಾಬಾ ವರಾದುಲ್ಲೇರು ನಿಖಲು ಜೋಕುಲಿಗೆ ಶೃಂಗಾರ ಮಲ್ತದು ವಿಶ್ವ ರಾಜ್ಯ ಭಾಗ್ಯನುಜಿ ಕೈ ಜಿಂಜದು ಕೊರ್ಪೇರು ನಿಖಲು ವಿಶ್ವದ ಮಾಲೀಕಾದುಲ್ಲರು ಮುಖ್ಯ ಪಾತ್ರ ನೆನಪುದಾದುಂಡು ಜ್ಞಾನೆಲ್ಲ ಮಸ್ತ್ ಸಹಜ ಕೇವಲ ಬಾಬನು ನೆನಪು ಮಲ್ಪನಾದುಂಡು ಆಂಡ ವಿಚಾರ ಮಲ್ಪನಾಗ ನೆನಪೆ ಮಸ್ತ್ ಬೇಗನೆ ಜಾರ್ದು ಹೋಗುಂಡು ಮಸ್ತ್ ಜನ ಇಂದೇನೇ ಪನ್ಪೇರು ಬಾಬಾ ನೆನಪು ಮರೆತು ಹೋಗ್ಕೊಂಡು ನಿಕುಲು ಎರೆಗಾಂಡಲ ತೆರಿಪನಗ ಏ ಪಾಂಡಲ ನೆನಪು ಪನ್ಪನ ಶಬ್ದವನ್ನು ಪನ್ಲೆ ಯೋಗ ಶಬ್ದ ತಪ್ಪಾದುಂಡು ಎಂಚ ಶಿಕ್ಷಕರ ವಿದ್ಯಾರ್ಥಿಗಳ ನೆನಪು ಉಪ್ಪುಂಡು ಬಾಬಾ ಪರಮಾತ್ಮ ಆದುಲ್ಲೇರು ನಿಕ್ಲು ಆತ್ಮಲು ಪರಮ ಅರ್ಥಾತ್ ಶ್ರೇಷ್ಠರತ್ತು ನಿಕ್ಲು ಪತಿತ ಆದುಲ್ಲರು ಆಯ್ನಿರ್ದವರ ಬಾಬನು ನೆನಪು ಮಲ್ತದು ಬಾಬಾ ಶಿಕ್ಷಕ ಗುರುನು ನೆನಪು ಮಲ್ಪಡಾಪ ಗುರುಕುಲು ಶಾಸ್ತ್ರನು ತೆರಿಪೇರು ಮಂತ್ರನು ಕೊರ್ಪೇರು ಅಂಡ ಮುಲ್ಪ ಬಾಬನವು ಒಂಜೇ ಮಂತ್ರವಾದುಂಡು ಮನ್ಮನಾಭವ ಬೊಕ್ಕದ ಆದಾಪುಂಡು ಮಧ್ಯಾಜಿ ಭವ ನಿಖಲು ವಿಷ್ಣು ಪುರಿಟ್ ಪಿದರ್ದು ಪೋಪರು ಮಾತಿರ್ಲ ರಾಜರಾಣಿಯರ ಪೂಜೆರು ರಾಜ ರಾಣಿ ಬೊಕ್ಕ ಪ್ರಜೆಕುಲ್ಲ ಉಪ್ಪೇರು ಆಯ್ನದವರ ಮುಖ್ಯವಾಯಿನಕುಲು ತ್ರಿಮೂರ್ತಿಗಳು ಆದುಲ್ಲೇರು ಶಿವಬಾಬರದ್ದು ಬೊಕ್ಕ ಬ್ರಹ್ಮ ಬೇರೆ ಮನುಷ್ಯ ಸೃಷ್ಟಿತ ಪಂಡ ಬ್ರಾಹ್ಮಣರು ರಚನೆ ಮಲ್ಪೇರು ಕೂಡ ಬ್ರಾಹ್ಮಣರಿಗೆ ಓದವೇರು ಇದು ಹೊಸ ಪಾತ್ರತ್ತೆ ನಿಖಲು ಬ್ರಾಹ್ಮಣಿಯರ್ನ ಹೊಸ ಪರಸ್ಪರ ಸಹೋದರ ಸಹೋದರಿಯಾದುಲ್ಲರು ಎಂಗುಲು ಸಹೋದರ ಸಹೋದರಿ ಪಂದು ವೃದ್ಧರ್ಲ ಪನ್ಪೇರು ಇದು ಆಂತರ್ಯಡು ತೆರಿಯುನಂಚಿನ ಪಾತೆರಾದುಂಡು ಮಿತ್ತು ಕೇವಲ ಪನ್ಪುನ ಪಾತೆರತ್ತು ಭಗವಂತೆ ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಸೃಷ್ಟಿನ ರಚನೆ ಮಲ್ತೇರು ಐದವರ ಸಹೋದರ ಸಹೋದರಿ ಆದುಲ್ಲೇರತ್ತೆ
ಒರೆ ಪ್ರಜಾಪಿತ ಬ್ರಹ್ಮನ ಜೋಕುಲೆ ಆದುಲ್ಲೇರು ಇಂದು ತೆರಿವು ನಂಚಿನ ಪಾತೆರಾದುಂಡು ಜೋಕ್ಲೆಗ್ ಮಸ್ತ್ ಖುಷಿ ಇಪ್ಪುಂಡು ಎಂಕ್ಲೆಗ್ ಓದವನಾರು ಏರಿ ಶಿವಪಾಪ ತ್ರಿಮೂರ್ತಿ ಬ್ರಹ್ಮನವು ಮಸ್ತ್ ಒಂತೆ ಸಮಯದ ಪಾತ್ರ ಉಂಡು ಸತ್ಯಯುಗಿ ರಾಜಧಾನಿಡು ವಿಷ್ಣುನವು ಎನ್ಮ ಭುಜಕುಲ್ನ ಪಾತ್ರ ನಡಪುಂಡು ಬ್ರಹ್ಮನವು ಒಂಜೆ ಜನ್ಮದ ಪಾತ್ರ ಉಂಡು ಐನೆರ್ದವರ ವಿಷ್ಣುನ ಪಾತ್ರ ಮಲ್ಲ ಬಂದು ಪನೊಡಾಪುಂಡು ತ್ರಿಮೂರ್ತಿ ಶಿವೆ ಮುಖ್ಯವಾದುಲ್ಲೇರು ಆರೆರ್ದು ಬೊಕ್ಕ ಬ್ರಹ್ಮನ ಪಾತ್ರ ಬರ್ಪುಂಡು ಬೇರೆ ನಿಕುಲು ಜೋಕ್ಲೇನು ವಿಷ್ಣು ಕುರಿತ ಮಾಲಿಕಾದು ಮಲ್ಪೇರು ಬ್ರಹ್ಮರ್ದು ಬ್ರಾಹ್ಮಣರು ಕೂಡ ನಿಕುಲೇ ದೇವತೆ ಅಪರು ಐನೆರ್ದವರ మీరు ಅಲೌಕಿಕ ಅಪ್ಪಾಯರು ಒಂತೆ ಸಮಯಗಾದು మీరు ಅಪ್ಪಾದುಲ್ಲೇರು మీరు ನಿತ್ಯ ಒತ್ತುನವರು ಆದಿ ದೇವ ಆದಂ ಬೊಕ್ಕ ಬೇಬಿ ಮುಕುಲು ಇಜ್ಜಂದೆ ಸೃಷ್ಟಿ ಎಂಚ ರಚನೆ ಆಪುಂಡು ಆದಿ ದೇವ ಬೊಕ್ಕ ಆದಿ ದೇವಿ ಉಲ್ಲೇರತೆ ಬ್ರಹ್ಮನ ಪಾತ್ರ ಕೇವಲ ಸಂಗಮೆಗತ್ತ ಸಮಯದ್ದಾದುಂಡು ದೇವತೆನ ಪಾತ್ರ ಅಂಡಲ ಮಸ್ತ್ ನಡಪುಂಡು ದೇವತೆಲು ಕೇವಲ ಸತ್ಯಯುಗೊಟ್ಟು ಉಪ್ಪೆರು ಪಂದು ಪನ್ಪೆರು ತ್ರೇತಯುಗೊಟ್ಟು ಕ್ಷತ್ರಿಯರು ಪಂದು ಪನ್ಪೆರು ನಿಕ್ಲೆ ಮಸ್ತ್ ಗುಹ್ಯವಾಯಿನ ಅಂಶಲು ತಿಕ್ಕೊಂಡು ಮಾತೆಲ್ಲ ಒಂಜೇ ಸಮಯಡು ವರ್ಣನೆ ಮಲ್ಪೆರ ಸಾಧ್ಯ ಇಚ್ಚಿ ಆರು ತ್ರಿಮೂರ್ತಿ ಬ್ರಹ್ಮ ಪಂದು ಪನ್ಪೆರು ಅಕಲು ತ್ರಿಮೂರ್ತಿ ಬ್ರಹ್ಮ ಪಂದು ಪನ್ಪೆರು ಶಿವನು ದೆತ್ತು ಬಿಡ್ತೇರು ಕೂಡ ತ್ರಿಮೂರ್ತಿ ಬ್ರಹ್ಮೆ ಪಂದು ಪನ್ಪೇರು ತ್ರಿಮೂರ್ತಿ ಬ್ರಹ್ಮೆ ಪಂದು ಪನ್ಪೇರು ಪಂದಿತ್ತಂಡ ಐಟು ಬ್ರಹ್ಮ ವಿಷ್ಣು ಶಂಕರ ಬರ್ಪೇರು ಎಂಕ್ಲು ತ್ರಿಮೂರ್ತಿ ಶಿವ ಪಂದು ಪನ್ಪೇರು ಇನ್ನು ಮಹಾತಲ ಭಕ್ತಿ ಮಾರ್ಗದ ಚಿತ್ರಗಳಾದುಂಡು ಬ್ರಹ್ಮನ ಮೂಲಕ ಪ್ರಜೆಗಳನ್ನು ರಚನೆ ಮಲ್ಪೇರು ಕೂಡ ನಿಕುಲು ದೇವತೆ ಆದುಲ್ಲರು ವಿನಾಶದ ಸಮಯಡು ಪ್ರಾಕೃತಿಕ ಆಪತ್ತುಲ ಬರ್ಪುಂಡು ವಿನಾಶ ಅಂತೂ ಆವಡೆ ಆಪುಂಡು ಕಲಿಯುಗದ್ದು ಬೊಕ್ಕ ಕೂಡ ಸತ್ಯುಗ ಆಪುಂಡು ಇದು ಮಹತ ಶರೀರದ ವಿನಾಶ ಆವಡೆ ಆಪುಂಡು ಮಾತಲ್ಲ ಪ್ರತ್ಯಕ್ಷ ರೂಪುಡು ಆವುಡತ್ತೆ ಕೇವಲ ಕಣ್ಣು ದೆತ್ತಿನ ತಕ್ಷಣ ಆದು ಬಿಡ್ಪುಜಿ ಏಪ ಸ್ವರ್ಗ ಮರೆಯಾದು ಪೋಪುಂಡು ಆ ಸಮಯಡ್ಲ ಭೂಕಂಪಲಾಪುಂಡು ಐದವರ ಆ ಸಮಯಡ್ಲ ಶಂಕರೆ ಕಣ್ಣನ್ನು ದೆಪ್ಪುರಿ ದ್ವಾರಿಕಾ ಅತ್ತಂಡ ಲಂಕೆ ನೀರುಡು ಮುರುಕುದು ಪೋಂಡು ಬಂದು ಪನ್ಪೆರತ್ತೆ ಈತೆ ಬಾಬು ತಿರುಪೇರಿ ಯಾನು ಕಲ್ಲು ಬುದ್ಧಿ ದಕ್ಲೇನು ವಾರಸ ಬುದ್ಧಿಯಾದ ಮಲ್ಪೆರ್ ಬೈತೆ ಹೇ ಪತಿತ ಪಾವನ ಬಲೆ ಬಂದು ಪಾವನ ಪ್ರಪಂಚನ ಸ್ಥಾಪನೆ ಮಲ್ಪಲೆ ಬಂದು ಮನುಷ್ಯರ್ಲೆಪ್ಪೇರು ಅಂಡೈತೆ ಕಲಿಯುಗವಾದುಂಡು ಇಂದು ಬೊಕ್ಕ ಸತ್ಯಯುಗ ಬರ್ಪುಂಡು ಬಂದು ತೆರಿ ಉಂಚೇರು ನಿಕ್ಲು ಜೋಕುಲಂತೂ ಖುಷಿಟ್ಟು ನರ್ತನ ಮಲ್ಪೋಡು ಎಂಚ ವಕೀಲರು ಪರೀಕ್ಷೆಯನ್ನು ತೇರುಗಡೆ ಮಲ್ಪೇರು ಉಲೆಗೆ ವಿಚಾರ ಮಲ್ಪೇರತ್ತೆ ಎಂಕುಲು ಕಾಸನ್ನು ಸಂಪಾದನೆ ಮಲ್ಪುವ ಬೊಕ್ಕ ಇಲ್ಲನ್ನು ಕಟ್ಟುವ ಇಂದು ಮಲ್ಪುವ ಐನೆರ್ದವರ ನಿಕುಲ ಸಹ ಇತ್ತೆ ಸತ್ಯ ಸಂಪಾದನೆ ಮಲ್ತನವರು ಸ್ವರ್ಗೋಡು ಮಹಾತಲ ನಿಕ್ಲಿಗೆ ಪೊಸತೆ ತಿಕ್ಕೊಂಡು ಐನದವರ ವಿಚಾರ ಮಲ್ಪಲೆ ಸೋಮನಾಥ ಮಂದಿರ ಎಂಚೆತ್ತಡು ಕೇವಲ ಒಂಜೇ ಮಂದಿರ ಒಪ್ಪುಜಿ ಆ ಮಂದಿರಗು 2,000 ವರ್ಷ ಆಂಡು ಐನು ಕಟ್ಟವನೆಟ್ಟು ಸಮಯ ಅಂತೂ ತೆರಿಪದು ಐಕೆ ಪೂಜೆಲ ನಡತ್ತಂಡು 5 ಬೊಕ್ಕ ಐನು ಲೂಟಿ ಮಲ್ತದು ದೆತೊಂದು ಪೊಯ್ರು ಕಟ್ಟೈನ ತಕ್ಷಣ ಬತ್ತದುಪ್ಪುಜಿ ಐತ ಜೊತೆ ಮಸ್ತ್ ಮಂದಿರೊಳಪ್ಪುಂಡು ಪೂಜೆಗಾದ ಮಂದಿರನು ಕಟ್ಟದೇರು ಇತ್ತೆ ನಿಕ್ಲೆ ತಿರಿದಂಡು ಬಾಬನ ನೆನಪು ಮಲ್ತೊಂದು ನಿಕ್ಲು ಸತ್ಯಗೊಟ್ಟು ಪಿರದು ಪೋಪ ಆತ್ಮ ಪವಿತ್ರ ಆದುಪ್ಪುಂಡು ಪರಿಶ್ರಮ ಮಲ್ಪಡಾಪುಂಡು ಪರಿಶ್ರಮ ಇಜ್ಜಂದೆ ಕೆಲಸ ನಡಪುಜಿ ಸೆಕೆಂಡ್ ಜೀವನ್ ಮುಕ್ತಿ ಬಂದು ಗಾಯನ ಉಂಡು ಅಂಡೈಂದು ಪೊಕ್ಕಡೆ ತಿಕ್ಕಿದು ಬುಡ್ನತ್ತು ಜೋಕ್ಲಾಯಿನ ಅವಶ್ಯವಾದ ತಿಕ್ಕುನು ಬಂದು ಪನೊಲಿ ನಿಗಲಿತ್ತೆ ಮುಕ್ತಿಧಾಮುಡು ಪೊಯರೆಗಾದು ಪರಿಶ್ರಮ ಮಲ್ತೊಂದುಲ್ಲರು ಐದವರ ಬಾಬನ ನೆನಪುಡುಪುಡಾಪುಂಡು ದಿನ ಪ್ರತಿದಿನ ಬಾಬಾ ನಿಗ್ಲನ ಬುದ್ಧಿನ ಶುದ್ಧ ಮಲ್ತೊಂದು ಪರಿಶುದ್ಧವಾದ ಮಲ್ಪೇರು ಬಾಬಾ ತೆರಿಪೇರು ಜೋಕ್ಲೆ ನಿಕ್ಲಿಗೆ ಮಸ್ತ್ ಗುಹ್ಯವಾಯಿನ ಪಾತೆರುನ ತೆರಿಪವೆ ಆತ್ಮ ಬಿಂದುವಾದುಂಡು ಪರಮಾತ್ಮಲ ಬಿಂದುವಾದುಲ್ಲೇರು ಪನ್ಪನ ಪಾತೆರುನ ಸುರುಕು ತೆರಿಪದಿಜ್ಜನು ಇಂದಕ್ಕೆ ಬಾಬಾ ಸುರುಕೆ ದಾಗಿ ತೆರಿಪಾಯ್ಜರು ಇಂದಕ್ಕೆ ಬಾಬಾ ಸುರುಕೆ ದಾಗಿ ತೆರಿಪಾಯ್ಜರು ಬಂದು ಪನ್ಪೇರು ಅಂಡ ಇಂದು ಡ್ರಾಮಡು ಇಜ್ಜಂಡು ಸುರುಕೆ ನಿಕ್ಲಿಗೆ ತೆರಿಪೇರ ನಿಕ್ಲು ತೆರಿಯುಂಡ್ರೆ ಸಾಧ್ಯ ಇಜ್ಜಿ ನಿಧಾನವಾದು ತೆರಿಪೊಂಡುಪ್ಪೆ ಇಂದು ರಾವಣ ರಾಜ್ಯವಾದುಂಡು ರಾವಣ ರಾಜ್ಯಡು ಮಾತರ್ಲ ದೇಹಾಭಿಮಾನಿ ಆದುಪ್ಪೇರು ಸತ್ಯಗೊಟ್ಟು ಆತ್ಮಾಭಿಮಾನಿ ಆದುಪ್ಪೇರು ನಿಕ್ಲಿನ ಆತ್ಮ ಅಂದು ತೆರಿಯೊಂದುಪ್ಪೇರು ಪಂಡ ಆಕ್ಲೆ ನಕ್ಲು ಆತ್ಮ ಅಂದು ತೆರಿಯೊಂದುಪ್ಪೇರು ಎನ್ನ ಶರೀರ ಮಲ್ಲಾಂಡು ಇತ್ತೆ ಇಂದೇನು ಬುರ್ದು ನನಂಜಿ ಎಲ್ಲಿ ಶರೀರ ಒಂದು ಎತ್ತನೋಡು ಬಂದು ತೆರಿವೇರು
ಆತ್ಮದ ಶರೀರ ಸುರುಕು ಇಲ್ಲಿಯಾದುಪ್ಪುಂಡು ಐದು ಬೊಕ್ಕ ಮಲ್ಲ ಒಂದು ಪೋಪುಂಡು ಮುಲ್ಪಂತು ಕೆಲವೆರ್ನ ಒಂತೆ ಆಯಸ್ಸುಪ್ಪುಂಡು ನಲ್ಲ ಕೆಲವೆರ್ನವು ಅಕಾಲ ಮೃತ್ಯು ಆಪುಂಡು ಕೆಲವರಿಗೆ 125 ವರ್ಷಲ್ಲ ಆಯಸ್ಸುಪ್ಪುಂಡು ಐನರ್ದವರ ಬಾಬ ತಿರಿಪವರು ನಿಕ್ಲೆಗ್ ಬಾಬರ್ದ ಆಸ್ತಿನ ದೆತೊನ್ನಂಚಿನ ಮಸ್ತ್ ಖುಷಿ ಇಪ್ಪುಂಡು ಗಂಧರ್ವ ವಿವಾಹ ಮಲ್ತೊಂಡೆರಡ ಇಂದಾದ ಖುಷಿತ ಪಾತೆರತ್ತಿಂದು ನಿರ್ಬಹಳೆತದ ಪಾತೆರಾದುಂಡು ಒಂಜಿ ವೇಳೆ ಅನ್ನು ಪವಿತ್ರ ಆದುಪ್ಪೆರೆ ಇಚ್ಛೆ ಮಲ್ಪೆ ಪಂದು ಕುಮಾರಿ ಪಂಡೆರಡ ಅಲೆನ ಕೇರ್ಪೆರೆ ಜ್ಞಾನ ಕಡಿಮೆ ಎತ್ತಿನಾಗ ಇಂಚ ಪೋಡಿಯರು ಇಲ್ಲ ಕುಮಾರಿನ್ಲ ಒಂಜಿ ವೇಳೆ ರಾಂಡಲ ಹಾಕದು ನೆತ್ತೆರು ಬತ್ತಂಡ ಪೊಲೀಸರು ರಿಪೋರ್ಟ್ ಮಲ್ಪನಾಗ ಐಕ್ಲ ಶಿಕ್ಷೆ ತಿಕ್ಕುನು ಒಂಜಿ ವೇಳೆ ಪ್ರಾಣಿಲ್ಲ ಸಹ ಎರಾಂಡಲ ಹಾಕೆರಡ ಐತ ಮಿತ್ತು ಕೇಸು ಆಪುಂಡು ಶಿಕ್ಷೆನೆ ವಿಧಿ ಕೊರ್ಪೆರು ನಿಗಲು ಜೋಕ್ಲೆಲ್ಲ ಸಹ ಹಾಕೆರೆ ಸಾಧ್ಯಜ್ಜಿ ಕುಮಾರಿಯನ್ಲ ಹಾಕುಲೆಕೆಜ್ಜಿ ಅಕ್ಲೆಗಾದ ಸಂಪಾದನೆ ಮಲ್ಪೆರೆ ಸಾಧ್ಯ ಶರೀರ ನಿರ್ವಹಣೆ ಮಲ್ತೊನುಲಿ ಬಂಜಿದಲ ಎಚ್ಚಕೇನುಜಿ ಒರಿ ಮನುಷ್ಯನ ಬಂಜಿ 400 ರೂಪಾಯಿ ನಾನೊಂಜಿ ಮನುಷ್ಯನ ಬಂಜಿ 400-500 ರೂಪಾಯಿನ ಖರ್ಚು ಮಲ್ಪುಂಡು ಮಸ್ತ್ ಕಾಸಿತ್ತಂಡ ಲೋಭ ಉಂಡಾದು ಬುಡುಪುಂಡು ಬಡವರೆಗೆ ಕಾಸೆ ಒಪ್ಪುಜಿ ಆಯ್ನಿರ್ದಾರ ಲೋಭಲ ಇಜ್ಜಿ ಅಕುಲು ಒಣ ರೊಟ್ಟಿಡೆ ಖುಷಿ ಪಡೆಪೆರು ಜೋಕುಲು ಹೆಚ್ಚು ಆಹಾರ ಪಾನೀಯದ ಜಂಜಾಟುಡು ಪೋಯರಬಲ್ಲಿ ತಿನ್ಪುನ ಆಸಕ್ತಿ ಪೆರಬಲ್ಲಿ ನಿಕ್ಲೆ ತೆರಿದು ಅಲ್ಪ ನಿಕ್ಲೆಗ್ ಎಂಚಿನ ತಾನೆ ತಿಕ್ಕುಜಿ ಬೇಹದ್ದದ ರಾಜ್ಯ ಭಾಗ್ಯ ಬೇಹದ್ದದ ಸುಖ ತಿಕ್ಕುಂಡು ಅಲ್ಪ ಹೂವೆ ರೋಗ ಒಪ್ಪುಜಿ ಸುಖ ಶಾಂತಿ ಖುಷಿ ಮಾತಲೊಪ್ಪುಂಡು ಅಲ್ಪ ವೃದ್ಧಾಪ್ಯಲ ಸಹ ಮಸ್ತಿ ಎಡ್ಡೆ ಅದುಪ್ಪುಂಡು ಖುಷಿ ಇಪ್ಪುಂಡು ಓವೆ ಪ್ರಕಾರದ ಕಷ್ಟ ಒಪ್ಪುಜಿ ಪ್ರಜೆಕುಲ್ಲ ಸಹ ಅವೇ ರೀತಿ ಉಪ್ಪಿರು ಅಂಡ ಪ್ರಜೆಕುಲ ಅಂಡಲ ಸರಿ ಬಂದು ತಿರುವುನತ್ತು ಇಂಚ ತಿರುವುನಕ್ಲೆಗ್ ಕಾಡು ಜನಕುಲು ಬಂದು ಪನ್ಪೆರು ಸೂರ್ಯವಂಶಿ ಲಕ್ಷ್ಮೀನಾರಾಯಣ ಆವಡು ಪಂದಿತ್ತಂಡ ಆತ ಪುರುಷಾರ್ಥನ ಮಲ್ಪಡಾಪುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ದಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬಕ್ಕನ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಎಂಕ್ಲು ಬ್ರಹ್ಮನ ಹೊಸ ರಚನೆ ಪರಸ್ಪರ ಸಹೋದರ ಸಹೋದರಿಯಾದುಲ್ಲ ಇದನ್ನು ಕೇವಲ ಆಂತರ್ಯಡು ತೆರೆಯೋನೋಡು ಏರೆಗಳ ಪನ್ಪುನ ಅವಶ್ಯಕತೆ ಇಜ್ಜಿ ಸದಾ ಇಂದುವೆ ಖುಷಿಟುಪ್ಪುಲಿ ಎಂಗ್ಲೆ ಶಿವಬಾಬಾ ಓದವಿರು ರಡ್ ಆಹಾರ ಪಾನೀಯದ ಜಂಜಾಟುಡು ಹೆಚ್ಚಿಗೆ ಪೈರಬಲ್ಲಿ ಲೋಭನು ಬುರ್ದು ಬೇಹದ್ದದ ರಾಜ್ಯ ಭಾಗ್ಯದ ಸುಖನು ನೆನಪು ಮಲ್ಪಡಾಪು ವರದಾನ ಮಸ್ತ್ ಪ್ರಕಾರದ ಪ್ರವೃತ್ತಿರ್ದು ನಿವೃತ್ತಿಯಾಪನಂಚಿನ ನಷ್ಟಮೋಹ ಸ್ಮೃತಿ ಸ್ವರೂಪ ಭಾವ ಸ್ವಯಂನ ಪ್ರವೃತ್ತಿ ದೈವಿ ಪರಿವಾರದ ಪ್ರವೃತ್ತಿ ಸೇವೆದ ಪ್ರವೃತ್ತಿ ಹದ್ದದ ಪ್ರಾಪ್ತಿದ ಪ್ರವೃತ್ತಿ ಮಾತಿರ್ದಲ ನಷ್ಟಮೋಹ ಪಂಡ ನ್ಯಾರ ಆವರಗಾದ ಬಾಪ್ತಾದನ ಸ್ನೇಹ ರೂಪನು ಎದುರುಗು ದೀವೊಂದು ಸ್ಮೃತಿ ಸ್ವರೂಪಾಲೆ ಸ್ಮೃತಿ ಸ್ವರೂಪಾಪನೆರ್ದು ನಷ್ಟಮೋಹ ಸ್ವತವಾದ ಆದು ಬುಡ್ಪರು ಪ್ರವೃತ್ತಿರ್ದು ನಿವೃತ್ತಿಯಾಪನವು ಪಂಡ ಎನ್ನತನನ್ನು ಸಮಾಪ್ತಿ ಮಲ್ತದು ನಷ್ಟಮೋಹಾಪನವು ಈ ರೀತಿದ ನಷ್ಟಮೋಹಾಪನ ಜೋಕ್ನು ಮಸ್ತ್ ಕಾಳದ ಪುರುಷಾರ್ಥರ್ದು ಮಸ್ತ್ ಕಾಳದ ಪ್ರಾರಬ್ಧದ ಪ್ರಾಪ್ತಿದ ಅಧಿಕಾರಿ ಆಪಿರು. ಸ್ಲೋಗನ್ ಕಮಲದ ಪೂತ ಹಂಚ ಬೇತೆನೆಲೆ ಅಪಗ ಪ್ರಭುವಿನ ಪ್ರೀತಿ ತಿಕ್ಕುಡು. ಅವ್ಯಕ್ತ ಸೂಚನೆ ಸಹಜ ಯೋಗಿ ಆವುಡು ಪಂದಿತ್ತಂಡ ಪರಮಾತ್ಮನ ಪ್ರೀತಿದ ಅನುಭವಿಯಾಲೆ ಏರು ನಂಬರ್ 1 ಪತಂಗಲುಪ್ಪಿರು ಅಕ್ಲೆಗ್ ಸ್ವಯಂನ ಪಂಡ ಈ ದೇಹ ಭಾನದ ಪಗಿಲು ರಾತ್ರಿದ ಬಡವು ಬೊಕ್ಕ ಬಾಜಲ್ದ ತಮ್ಮ ಸುಖತ ಸಾಧನದ ಹೂವಿಯ ಪಾತ್ರದ ಆಧಾರ ಒಪ್ಪುಜಿ ಅಕಲು ಮಾತಾ ಪ್ರಕಾರದ ದೇಹದ ಸ್ಮೃತಿಗಳನ್ನು ಮರೆತದು ನಿರಂತರ ಪರಂಜ್ಯೋತಿದ ಪ್ರೀತಿಡು ಲವಲೀನ ಅದುಪ್ಪೆರು ಎಂಚ ಬಾಬಾ ಜ್ಯೋತಿ ಸ್ವರೂಪ ಆದುಲ್ಲೆರು ಲೈಟ್ ಮೈಟ್ ರೂಪ ಆದುಲ್ಲೆರು ಅಂಚನೆ ಬಾಬನ ಸಮಾನ ಸ್ವಯಂ ಲೈಟ್ ಮೈಟ್ ರೂಪ ಆದು ಉಡ್ಪೆರು. ಓಂ ಶಾಂತಿ.